ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಕುಕ್ಕರ್ಡ್ ಟೈಸನ್ದ ಗಸಿ ಮಲ್ಪುಗ ಮಸ್ತ್ ಬೇಗ ಆಪಿನ ಒಂಜಿ ಅಟ್ಟಿಲ್ ನಮ್ಮ ಉಂದು. ಅಂಚನೆ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲ ಜೊತೆ ಈ ವಿಡಿಯೋನು ಶೇರ್ ಮಲ್ತದ ಸಪೋರ್ಟ್ ಮಲ್ಪಲೆ. ಇತ್ತೆ ಒಂಜಿ ತವಾಗ್ ಯಾನ್ 2 ಚಮಚ ತಾರೆದೆಣ್ಣೆ, ಐಕ್ ಒಂಜಿ ನೀರುಳ್ಳಿ, ಮಲ್ಲ ನೀರುಳ್ಳಿನ ಸಣ್ಣ ಮೂರ್ದು ಪಾಡ್ಯ. ಉಂದೆನು ನಮ ಒಂತೆ ಕಂದು ಬಣ್ಣ ಬನ್ನೆಟ ಶೋಕು ಪೊತ್ಪೊಡು. ಉಂದು ಮುಲ್ಪ ಯಾನ್ ಈ ಕಜಿಪುಗು ಖಾಲಿ 2 ಚಮಚ ತಾರೆದೆಣ್ಣೆ 1 ಚಮಚ ನೆಯ್ ದೆತೊನ್ಮೆ, ಆತೆ ಜಾಸ್ತಿ ದಾಲ ಎಣ್ಣೆ ಆವಡ್ ನೆಯ್ ಆವಡ್ ಪಾಡೊಂದಿಜ್ಜಿ. ತುಲೆ ಇತ್ತೆ ಒಂದು ಕಂದು ಬಣ್ಣ ಬತ್ತಿಗಿನ ನಮ ಒಂಜಿ 10 ಅರಿ ಬೆಳ್ಳುಳ್ಳಿನ ಚೋಲಿ ದೆತ್ತದಿ ಒಂದಿನ ಪಾಡ್ಗ. ಉಂದೆಲ್ಲ ಚೂರು ನಮ ಪೊತ್ಪೊಡು ಒಂತೆ ಪೊರ್ತು. ಗ್ಯಾಸಲ್ಲಾತೆ ಮೀಡಿಯಂ ಫ್ಲೇಮ್ ಮಧ್ಯಮ ಉರಿಟೆ ದೀಂಡ ಆಂಡ್. ಒಂದು ಚೂರು ಪೊತ್ತುದು ಆಕಿನ ಮುಲ್ಪ ಯಾನ್ 2 ತುಂಡು ಚಕ್ಕೆ, 2 ತುಂಡು ತುಲಿ ಚಕ್ರಿ ಫೂಲು ಅನಾನಸ್ ಹೂ ಪನ್ಪಿರವು, ಬೊಕ 2 ಲವಂಗ, 1 ಏಲಕ್ಕಿ ಪಾಡ್ಯ. ಈತೆ ಯಾನ್ ಒಂತೆನೆ ಗರಂ ಮಸಾಲ ಪಾಡ್ನು. ಅವೆಡ್ ಬೊಕ್ಕ ಯಾನ್ ಮುಲ್ಪ ಒಂತೆ ಫ್ರೈ ಮಲ್ಪುತುಲು ಇಂಚ ಪೊತ್ಪೊಡು ಒಂತೆ. ಅವೆಡ್ ಬೊಕ್ಕ ನಮ್ಮ ಚೂರು ಬೇವಿರೆ ಪಾಡ್ಗ, ಅವೆಲ್ಲ ಚೂರು ಪೊತ್ಪುಗ, ಬೇವಿರೆ ಪಾಡ್ಲ ಚೂರು ಪೊತ್ಪುಗ. ಈತೆ ಯಾನ್ ಒಂಜಿ ಅರ್ಧ ಚಮಚದಾತ್ ಎಡ್ಡೆ ಮುಂಚಿ ಪಾಡ್ಯ. ಅವೆಲ್ಲ ನಮ್ಮ ಚೂರು ಪೊತ್ಪೊಡು. ಗ್ಯಾಸನ್ನು ಮಧ್ಯಮ ಉರಿಟೆ ದೀವೊಂದುಲ್ಲೆ, ಹೈ ಫ್ಲೇಮ್ ದೇತಜಿ. ಒಂದು ಚೂರು ಪೊತ್ತುದು ಆಕಿನ ನಮ್ಮ ಕೆಂಪು ಮುಂಚಿ, ಕುಮಟೆ ಮುಂಚಿನ ಪಾಡ್ಗ. ಒಂದು ಮುಂಚಿ ಖಾರ ಕಮ್ಮಿ, ಕಲರ್ ಎಡ್ಡೆ ಕೊರ್ಪುಂಡು, ಖಾರ ಕಮ್ಮಿ. ನಮ್ಮ ಮುಲು ಊರುಡು ಪರ ಒಂದೇ ಮುಂಚಿನ ಪಾಡುನ ತುಲೆ ಒಂದಿತ್ತೆ ಫ್ರೈ ಆವಡು ಒಂತೆ. ನೆಟೊಂಜಿ 15 ಎರ್ತ್ ಇರುವ ಮುಂಚಿ ಮುಟ ಉಂಡು 1 ಕೆಜಿ ಕೋರಿಗ್. ಅವೆಡ್ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ 1/4 ಚಮಚದಾತ್ ಮೆತ್ತೆ, ಒಂಜಿ ಮಲ್ಲ ಚಮಚೋಡು 1/4 ಚಮಚದಾತ್ ಮೆತ್ತೆ. ಅವೆಲ್ಲ ನಮ್ಮ ಚೂರು ಪೊತ್ಪುಗ. ನಿಕುಲು ಒವ್ವೇ ಒಂಜಿ ಸಾಮಗ್ರಿ ಪಾಡ್ನಗಾಲ ಒಂತೆ ಪೊರ್ತು ಪೊತ್ತುದಾಕಿನ ನಾನೊಂಜಿ ಐಟಮ್ ಪಾಂಡ ಮಸ್ತ್ ಎಡ್ಡೆ ತುಲೆ. ಒಂಜಿ ಶೋಕು ಕಮ್ಮೆನೆಲ ಬರ್ಪುಂಡು, ಶೋಕು ಫ್ರೈಲ ಆಪುಂಡು. ಇತ್ತೆ ಮುಲ್ಪ ಮಲ್ಲ ಚಮಚೋಡು 1 ಚಮಚದಾತ್ ಜೀರಿಗೆ ಪಾಡ್ಯ. ಅವೆಲ್ಲ ಚೂರು ಇಂಚ ನಮ್ಮ ಪೊತ್ಪುಗ. ಶೋಕು ಇಂಚ ಪೊತ್ಪೊಡು. ಇತ್ತೆನೆ ಒಂಜಿ ಕಮ್ಮೆನ ಬಾರಿ ಶೋಕು ಬರೊಂದುಂಡು. ಯಾನ್ ಮುಲ್ಪ ತಾರೆದೆಣ್ಣೆಲ ಪಾಡ್ದೆ. ತಾರೆದೆಣ್ಣೆಡ್ ಒಂಜಿ ಸಾಮಾನ್ ಪೊತ್ತುಂಡ ಮಸ್ತ್ ಶೋಕು ಟೇಸ್ಟ್ಲ ಅಂಚನೆ ಪರಿಮಳಲ ಅಂಚನೆ. ಇತ್ತೆ ಮಲ್ಲ ಚಮಚೋಡು 2 ಚಮಚದಾತ್ ಕೊತ್ತಂಬರಿ. ಅವೆಲ್ಲ ನಮ್ಮ ಇಂಚನೆ ಪೊತ್ಪೊಡು. ತುಲೆ ಇಂಚನೆ ಶೋಕು ಪೊತ್ಪೊಡು. ಕೊತ್ತಂಬರಿನ ಮಸ್ತ್ ಕರ್ಂಚದ ದಿವರೆ ಬಲ್ಲಿ ಹದ ಪೊತ್ಪೊಡು. ಜಾಸ್ತಿ ಕರ್ಂಚನ ನಮ್ಮ ಕಜಿಪುದ ಟೇಸ್ಟೇ ಹಾಳಾದ್ ಪೋಪುಂಡು. ಐಕ್ ನಿಗಲ್ ಕೊತ್ತಂಬರಿದ ಘಮ ಬನ್ನೆಟ ಪೊತ್ಪೊಡು. ಅವೆಡ್ ಬೊಕ್ಕ ಇತ್ತೆ ಮುಲ್ಪ ಯಾನ್ ಪಿರದಿತ್ತಿನ 1 ಗಡಿ ತಾರೈ, ಎಲ್ಯ ಗಡಿ 1 ಗಡಿ ತಾರೈನ್ ನೆಕ್ ಪಾಡ್ದು ಅವೆಲ್ಲ ಚೂರು ಪೊತ್ಪುನೆಟ. ಮಸ್ತ್ ಶೋಕ್ ಆಪುಂಡು. ರೊಟ್ಟಿ, ಇಡ್ಲಿ, ನೀರು ದೋಸೆ, ಪುಂಡಿ ಮಸ್ತ್ ಖುಷಿ ಆಪುಂಡು ನೆಟ್ ತಿಂದ್ರೆ. ನುಪ್ಪುಗ್ಲ ಎಡ್ಡೆ ಸೂಟ್ ಆಪುಂಡು. ದಾಯೆ ಪಂಡ ನಮ್ಮ ಖಾರ ಖಾರ ಆದ್ ಮಲ್ತೊಂದುಲ್ಲ. ನಿಕ್ಲೆ ಖಾರ ಚಪ್ಪೆ ಬೋಡುಂದಾಂಡ ಒಂತೆ ಮುಂಚಿ ಕಮ್ಮಿ ಪಾಂಡಾಂಡ್. ಇತ್ತೆ ಮುಲ್ಪ ಗ್ಯಾಸ್ ಬಂದ್ ಮಲ್ತದೆ ಒಂದೊಂದು ಚಪ್ಪೆ ಅವರೆ ಬುಡ್ಪೆ ಒಂದು ಅರಪ್ಪೊಡು. ತುಲೆ ಇತ್ತೆ ಒಂದು ಅರತದಾಕಿನ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ನಮ ಸಣ್ಣ ಕಡೆದ ಪತರ್ಕ ಇತ್ತೆ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ನೆಕ್ ತುಲೆ ಯಾನ್ ಮುಲ್ಪ ಚೂರು 1 ಚಮಚದಾತ್ ಮಲ್ಲ ಚಮಚೋಡು ಪುಳಿತ ನೀರು ಪಾಡ್ಯ. ಬೊಕ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆಂಡ ಆಂಡ್. ತುಲೆ ಇತ್ತೆ ಒಂದು ಕಡೆದು ಪತ್ತೊಂದು ಬತ್ತೆ ಸಣ್ಣ ಆಂಡ್ ನಮ ಮಿಕ್ಸಿಡ್ ಕಡೆದಾಂಡ್. ಒಂದು ಇಪ್ಪಡು ಸೈಡ್ಗ್ ನನ ನಮ ಕೋರಿದ ಮಸಾಲ ಎಂಚ ಮಲ್ಪುನಂದು ತೂಕ. ನಿಕುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಇತ್ತೆ ಒಂಜಿ ಕುಕ್ಕರ್ಗೆ ಯಾನ್ ಫಸ್ಟೇ ಪಂಡೆ 1 ಚಮಚ ಯಾನ್ ನೆಯ್ ದೆತ್ತೊಂದೆ. ತುಲೆ ನೆಯ್ ಒಂದು ಬೆಚ್ಚ ಹಾಕಿನ ಅಡಿಗೆ ಕರವೊಂದುಂಡು. ನೆಯ್ಟ್ ಮಲ್ತನ ಮಸ್ತ್ ಶೋಕುಲ ಆಪುಂಡು. ತುಲೆ ಈ ಕುಕ್ಕರ್ಗೆ ಯಾನ್ ಒಂದು ನೆಯ್ಲ ಕಲಡ್ಡುಂಡು. ಇತ್ತೆ ನಮನೆಕ್ ನೀರುಳ್ಳಿ ಪಾಡ್ಗ. 2 ಹದೋತ ನೀರುಳ್ಳಿನ ಮೂರ್ದಿದಿತ್ತೆ ಅವೆಲ್ಲ ಪಾಡ್ದು ಚೂರು ನೆಟ್ ಪೊತ್ಪೊಡು ನಮ ನೆಯ್ಟೆ. ನೆಯ್ಟ್ ಮಲ್ತನ ಕಜಿಪುದ ಟೇಸ್ಟ್ ಶೋಕು ಬರ್ಪುಂಡು, ಕಮ್ಮೆನೆಲ ಎಡ್ಡೆ ಇಪ್ಪುಂಡು. ಇತ್ತೆ ಇಂಚಿರ್ತುಲೆ 1 ಕೆಜಿ ಟೈಸನ್ ನಾನು ಮಂಜಲ್ದ ಪುಡಿ ಪಾಡ್ದು ಲುಂಬುದು ರೆಡಿ ಮಲ್ತು ದೀವೊಂದೆ. ಇಂಚಿಡ್ ಕುಕ್ಕರ್ಡ್ ನಮ್ಮ ನೀರುಳ್ಳಿಲ ಒಂತೆ ತುಲೆ ಕಾಯಿಂಡು. ಇತ್ತೆ ನೆಕ್ ಬೇವಿರೆ ಪಾಡ್ಗ ಒಂತೆ ಬೇವಿರೆ ಪಾಡ್ದು ಚೂರು ನಮ ಪೊತ್ಪುಗ. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಖಂಡಿತ ನಿಗುಲೋರ ಟ್ರೈ ಮಲ್ಪಲೆ. ನಿಕುಲು ಕಮೆಂಟ್ ಮೂಲಕ ನಿಕುಲ ಅಭಿಪ್ರಾಯನ್ಲ ಪನ್ಲೆ, ನಿಕುಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಶೇರ್ ಮಲ್ಪಲೆ. ಇತ್ತೆ ಮುಲ್ಪ ಯಾನ್ 1 ತುಂಡು ಶುಂಠಿನ ಸಣ್ಣ ಮೂರ್ದಿದಿತ್ತೆ ಅವೇನ್ ಪಾಡ್ಯ. ಅವೆಲ್ಲ ಚೂರು ನಮ ಪೊತ್ಪುಗ. ಇತ್ತೆ ಒಂದು ಆಕಿನ ನಮ್ಮ ಕೋರಿನ ನೆಕ್ ಪುಂಟುದು ಐಟ ನೀರ್ದ ಅಂಶ ಇತ್ತೆ ಅವೆನ್ ಪುಂಟುದು ನೆಕ್ ಪಾಡೊನ್ಗ. ಪಾಡ್ದು ಒಂದಿನ ಶೋಕು ನಮ ಬೆರವಡು. ತುಲೆ ಎಂಚ ಯಾನ್ ಮಸ್ತ್ ವಿಡಿಯೋ ಪೂರ ಅಪ್ಲೋಡ್ ಮಲ್ದೆ ಅವೆಲ್ಲ ವರ ನಿಕುಲು ತೂದು ಎಂಚ ಆತನಂದ ಪನ್ಲೆ. ನಮ್ಮ ತುಳು ಚಾನಲ್ಗ್ ನಿಕಲ್ನ ಸಪೋರ್ಟ್ ಇಪ್ಪಡು. ಇತ್ತೆ ತುಲೆ ಒಂದೆ ನಮ್ಮ ಶೋಕು ಬೆರವೊಡು ಇಂಚ. ಇತ್ತೆ ಒಂದು ನಮ್ಮ ಚೂರು ಬೆರವಂಡ ನೀರುಳ್ಳಿಲ ನಮ್ಮ ಕೋರಿಲ ಶೋಕು ಇಂಚ ಬೆರವಂಡ. ಇತ್ತನೆಕ್ಯಾನ ಒಂಜಿ ಎಲ್ಯ ಟೊಮೆಟೊ ಕಟ್ ಮಲ್ತ್ ದೀವೊಂದು ತುಲೆ ಒಂದೆಲ್ಲ ಪಾಡೊಂದುಲ್ಲೆ ಸಣ್ಣ ಮೂರ್ತಿ ದೀವೊಂದಿನ. ಅವೆಡ್ ಬೊಕ್ಕ ಒಂಜಿ ಹದೋಟು ಒಂಜಿ ಚಮಚದ ಮಂಜಲ್ದ ಪೊಡಿ, ಒಂಜಿ ರಡ್ಡ್ ಚಮಚದಾತ್ ಉಪ್ಪು, ಉಪ್ಪು ನಿಕಲ್ನ ಅನುಸಾರ ಪಾಡೊನ್ಲೆ. ಮಂಜಲ್ ಆತೆ ನಮ್ಮ ಫಸ್ಟಿಗೆ ಅವನು ಮಂಜಲ್ಡೆ ಲುಂಬುನೆ ದಾತ್ರ ಪುರಲಾತ್ ಕಮ್ಮಿ ಉಪ್ಪುಂಡು, ಅಂಚಾದ್ ಮುಲ್ಪ ಒಂತೆ ಮಂಜಲ್ದ ಪೊಡಿ ಯಾವುಂಡು. ಉಂದೆನಿತ್ತೆ ನಮ್ಮ ಶೋಕು ಬೆರದ್ ಒಂತೆ ಪೊರ್ತು ಉಂದೆನ ಚೂರು ಕೊದಿ ಬರ್ರೆ ಬುಡೋಡು. ಅವಿತ ತುಲೆ ಒಂತೆ ಪೊರ್ತಕಿನ ಶೋಕು ಕೊದಿ ಬರ್ಪುಂಡು. ಗ್ಯಾಸೆಲ್ಲ ಫಾಸ್ಟ್ ದಿಯಯಾನ ಫುಲ್. ಇತ್ತೆ ಒಂತೆ ಪೊರ್ತಕಿನ ಒಂದಿತ್ತೆ ತುಲೆ ಶೋಕು ಕೊದಿ ಬರೊಂದುಂಡು. ಇತ್ತೆ ನಮ್ಮ ಕಡೆದೀತಿನ ಅರೆಪ್ಪುನು ನೆಕ್ ಕೂಟುಗ ತುಲೆ. ನೆಕ್ಕಿತ್ತೆ ಕಡೆದೀತಿನ ಅರೆಪ್ಪುನು ನಮ್ಮ ಕೂಟುದು ತುಲೆ ಒಂತೆ ಬೊಕಲಾತೆ ನೀರು ನಿಕ್ಲೆ ದಪ್ಪ ಬೊಡಂಡ ಕಮ್ಮಿ ನೀರು ಪಾಡ್ಲೆ, ಜಾಸ್ತಿ ಒಂತೆ ತೆಳುವೆ ಬೊಡಿದ್ರೆ ಒಂತೆ ನೀರನ್ನ ಜಾಸ್ತಿ ಪಾಡೊನುಲಿ. ತುಲೆ ಇತ್ತೆ ಒಂದೆನ್ ಪೂರ ಪಾಡ್ದು ಒಂದೆನ್ ನಮ್ಮ ಶೋಕು ಬೆರದು ದೀಕ ತುಲೆ ಒಂದೆನ್ ಶೋಕು ಇಂಚ ಬೆರವೊಡು. ಇತ್ತೆನೊಂಜಿ ಕಮ್ಮೆನ ಶೋಕು ಬರ್ಪುಂಡು, ಕಜಿಪಂತು ಸೂಪರ್ ಆಪುಂಡು. ಯಾನ್ ಪಂಡಂಡ ಅವು ನಿಕ್ಲೆ ಗೊತ್ತಾವಂದ್. ನಿಗುಲು ವರ ಖಂಡಿತ ಇಲ್ಲಡಿಚ್ಚ ಟ್ರೈ ಮಲ್ತನ ನಿಗುಲು ಖಂಡಿತ ಪನ್ಪರ್ ಮಸ್ತ್ ಶೋಕು ಆಪುಂಡು. ಬಾರಿ ದಾಲ ನೆಕ್ ಇಂಗ್ರೀಡಿಯೆಂಟ್ಸ್ಲ ಪಾಡ್ಜಿ. ನಮ್ಮ ಇಲ್ಲಲ್ ದಿನನಿತ್ಯ ಒವು ಐಟಮ್ ಪೂರ ಯೂಸ್ ಮಲ್ಪುನ ಸಾಮಾನ್ ಸಾಮಗ್ರಿನ್ ಪೂರ ಅವಿನೇ ಪಾಡ್ದೆ ನೆಕ್. ಇತ್ತೆ ಅಂತುಲೆ ಯಾನ್ ಒಂಜಿ ಮಲ್ಲ ಗ್ಲಾಸ್ಡ್ ಒಂಜಿ ಲೋಟೆ ಅವು ಆತ್ ನೀರುನು ಮಿಕ್ಸಿ ಜಾರ್ ತೊರಲ್ತದು ಪಾಡೊಂದುಲ್ಲೆ ನೆಕ್. ಇತ್ತೆ ಕೊದಿ ಬನ್ನಗ ಒಂಜಿ ಲೋಟೆ ಮಲ್ಲ ಲೋಟೆಡ್ ಅವೆಲ್ಲ ನಮ್ಮ ಇತ್ತೆ ಶೋಕು ನೆಕ್ ಬೆರವುಗ ಇಂಚನೆ. ತುಲೆ ನಮನೆಕ್ ನೆಯ್ ಪಾಡ್ದ ಎಣ್ಣೆದ ಅಂಶ ಮಸ್ತ್ ಕಮ್ಮಿ ಪಾಡ್ದ ನೆಟೆ. ಆಂಡಲ ತುಲೆ ಅವು ಟೈಸನ್ ಕೋರಿ ಆಯ್ನಡ್ದ ಟೈಸನ್ ಅಡ್ಲ ಒಂಜಿ ಎಣ್ಣೆದ ಪಸೆ ಇಪ್ಪುಂಡು. ಉಂದೆನಿತ್ತೆ ನಮ್ಮ ಮುಚ್ಚಳ ಮುಚ್ಚಿದ ಮೂಜಿ ವಿಷಲ್ ದೆಪ್ಪುಗ ಕುಕ್ಕರ್ಡ್ ಮೂಜಿ ವಿಷಲ್ ದಾಯೆಪಂಡ ಟೈಸನ್ ಅಂತೆ ಬೇಗ ಬೇಯ್ಪುಜಿ. ಅಂಚ ನಮ್ಮ ಕುಕ್ಕರ್ಡ್ ಮೂಜಿ ವಿಷಲ್ ದೆತ್ತಂಡ ಯಾವುಂಡು. ತುಲೆ ಇತ್ತೆ ಒಂದು ಗ್ಯಾಸ್ ಪೊತ್ತದು ಫುಲ್ ಫ್ಲೇಮ್ ದಿಯೆ. ಇತ್ತೆ ತುಲೆ ಸಿಟಿ ಆವೊಂದುಂಡು. ಇಂಚನೆ ಮೂಜಿ ಸಿಟಿ ಆಕಿನ ನಮ್ಮ ಗ್ಯಾಸನ್ನು ಬಂದ್ ಮಲ್ಪೊಡು. ಬೊಕ್ಕ ಅವು ಅರತಿಗಿನ ನಮ್ಮ ಕುಕ್ಕರ್ದ ಮುಚ್ಚಳ ದೆಪ್ಪೊಡು. ಮೂಜಿ ಸಿಟಿ ಆಕಿನ ನಮ್ಮ ಗ್ಯಾಸನ್ನು ಬಂದ್ ಮಲ್ತದು ದೀಕ ಒಂದು ಅರಪ್ಪಡು. ಇತ್ತೆ ಮುಲ್ಪ ಕುಕ್ಕರ್ ಅರತ್ತನ್ನು ನಮ್ಮ ಮುಚ್ಚಳ ದೆಪ್ಪುಗ. ಕುಕ್ಕರ್ ಅರಪ್ಪಂದ ನಿಗುಲು ಮುಚ್ಚಳ ದೆಪ್ಪರೆ ಪೋಡ್ಚಿ. ಇತ್ತೆ ತುಲೆ ಸೋಕು ಸೈಡ್ ಎಣ್ಣೆದ ಪಸೆ ಬುಡ್ತುಂಡು. ನಮ್ಮ ನೆಯ್ ಚೂರೆ ಪಾಡ್ದಿನ ಆಂಡಲ ಟೈಸಂದ ಒಂಜಿ ಎಣ್ಣೆದ ಪಸೆ ಇಪ್ಪುಂಡು ಅವು ಬುಡ್ತುಂಡು. ಅಂಚಾದ್ ಕೋರಿಲ ಶೋಕು ಬೇಯ್ದುಂಡು. ಉಂದೆನಿತ್ತೆ ವರ ನಮ್ಮ ಇಂಚ ಬೆರದು ಐಕ್ ಒಂತೆ ಒಂಜಿ ಪುಂಡಿದಾತ್ ಎಲ್ಯ ಪುಂಡಿಡ್ ಒಂಜಿ ಪುಂಡಿದಾತ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಚೂರು ಕೊದ್ಯಾಗ ಒಂಜಿ 2 ನಿಮಿಷ ಕೊದ್ಯಾಂಡ ಯಾವು. ತುಲೆ ನಮ್ಮ ಕುಕ್ಕರ್ದ ಮುಚ್ಚಳದೆತ್ತು ಒಂಜಿ 2 ನಿಮಿಷ ಒಂದೆನ ಕೊದ್ಯಾಗ. ಇತ್ತೆ ತುಲೆ ಒಂದು ಕೊದ್ದಿಂಡು ನಮ್ಮ ಗ್ಯಾಸನ್ನು ನಾನ ಬಂದ್ ಮಲ್ಪೊಲಿ. ನಮ್ಮ ಗಸಿ ರೆಡಿ ಆಂಡ್. ಮಸ್ತ್ ಶೋಕು ಆಪುಂಡು ಫ್ರೆಂಡ್ಸ್. ತೂಯರತ ಮಸ್ತ್ ಸುಲಭಲ ಉಂಡು. ದಾಲ ಮಸ್ತ್ ಬೇಲೆಲೆಜ್ಜಿ ಮಸಾಲ ಒಂಜಿ ಪೊತ್ತುದು ರೆಡಿ ಮಲ್ತಂಡ ಆಂಡ್ ನಮ್ಮ ಗಸಿ ರೆಡಿ ಆಪುಂಡು. ಕುಕ್ಕರ್ಡ್ ಪಂಡ ಬೇಗನೆ ಆಪುಂಡು. ಏರ್ಲ ಬಿನ್ನೆರ್ ಬತ್ತೆಡ ಅರ್ಜೆಂಟ್ ನಮ್ಮ ಈ ಕಜಿಪುನು ರಪ್ಪ ಮಲ್ಪೊಲಿ. ತುಲೆ ನಮ್ಮ ಗ್ಯಾಸನ್ನು ನನ ಬಂದ್ ಮಲ್ಪುಗ. ಯಾವು ಒಂದು ಶೋಕು ಕೊದ್ದಿದ್ಲ ಬತ್ತಂಡ ನನ ಗ್ಯಾಸ್ ಬಂದ್ ಮಲ್ತದ ನಮ್ಮ ಒಂಜಿ ಪ್ಲೇಟ್ಗ್ ದೆಪ್ಪುಗ. ತುಲೆ ಸೈಡಡಿ ಎಣ್ಣೆ ಪೂರ ಶೋಕು ಬುಡ್ತುಂಡು. ಮತ್ತು ಗ್ಯಾಸ್ ಬಂದ್ ಮಲ್ಪೆ. ನಮ್ಮ ಟೈಸನ್ ಕೋರಿದ ಒಂಜಿ ಗಸಿ ಕುಕ್ಕರ್ಡ್ ಏತ್ ಸುಲಭವಾದ ಬೇಗ ಮಲ್ತ ನಿಗಲು ತುಯ್ಯರು ನಿಗ್ಲಿಗೆ ಇಷ್ಟ ಆಂಡಂದು ಯಾನ್ ಎನ್ನುವೆ. ಇತ್ತೆ ಚೂರು ಮೇಲಿಗ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ಕೊತ್ತಂಬರಿ ಸೊಪ್ಪು ಪಂಡ ಅವು ಒಂಜಿ ಟೇಸ್ಟ್ ಎಡ್ಡೆ ಕೊರ್ಪುಂಡು. ನಿಕ್ಲೆಗ್ ಇಷ್ಟ ಇಜ್ಜಿಂಡ ಕೊತ್ತಂಬರಿ ಸೊಪ್ಪುನು ಪಾಡೊಡುಂದು ಇಜ್ಜಿ. ನಮ ಒಂತೆ ಪೊರ್ತು ಆಕಿನ ಒಂದೇನ ಒಂಜಿ ತುಲೆ ಒಂತೆ ಅರತೆಗಿನ ಎಂಚ ಆತುಂಡು ತುಲೆ ಗಸಿ ಶೋಕಾದ್ ಬೈದುಂಡು. ಐತ ಕಲರ್ ತುಲೆ ನಮ್ಮ ಕುಮಟೆ ಮುಂಚಿ ಪಾಡ್ದ ಅಂಚದ ಕಲರ್ಲ ಬಾರಿ ಶೋಕಾದ್ ಬೈದುಂಡು. ಇಡ್ಲಿಗಂತೂ ನಂಬರ್ 1 ಗಸಿ ಉಂದೊಂಜಿ. ಉಂದೆನಿತ್ತೆ ನಮ ಯಾನಿಕ್ಲೆ ಒಂಜಿ ಪಾತ್ರೆಗ್ ಪಾಡ್ದ್ ತುಲೆ ಸರ್ವ್ ಮಲ್ತೊಂದುಲ್ಲೆ ನನೊಂಜಿ. ತುಲೆ ತೂನಗನೆ ಅಂಚನೆ ಐತ ಒಂಜಿ ಕಮ್ಮೆನ ಬನ್ನಗನೆ ಮಸ್ತ್ ಖುಷಿ ಆಪುಂಡು. ನಿಕ್ಲೆಗ್ ಇಷ್ಟ ಆಂಡಂದೆನ್ನುವೆ ನಿಕುಲು ಆಯಿನಾತ್ ಜನಕ್ ಶೇರ್ ಮಲ್ಪುವರಂದು ಎನ್ನುವೆ. ನಮ್ಮ ಟೈಸನ್ ಕೋರಿದ ಗಸಿ ಕುಕ್ಕರ್ ಡ್ ಬೇಗ ನಮ ಮಲ್ತ. ನಿಕ್ಲೆಗ್ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ ಅಂದ್ ಕುಡೊರ ಕೇನೊಂದುಲ್ಲೆ. ನಮ್ಮ ಫೇಸ್ಬುಕ್ ಪೇಜ್ ನ್ಲ ಫಾಲೋ ಮಲ್ಪುಲೆ. ತೂಲೆ ನಮ್ಮ ಕಜಿಪು ಏತ್ ಶೋಕಾದ್ ಬೈದುಂಡು. ಕಡೆ ಮುಟ ತೂಯಿನೈಕ್ ಮಸ್ತ್ ಧನ್ಯವಾದ.